ವೀಕ್ಷಕರೇ, ಇಂದು ಬರ್ತದೆ ಎಂಕ್ಲ ಟೌನ್ಡು ಇಂದು ಕೋಲ್ಡ್ ಸ್ಟೋರೇಜ್ ಒಂದು ಶಾಪು ಬಣ್ಣ ಅಂಗಡಿ. ಮುಲ್ಪ ಒಂದು ಏನೋ ಪನ್ಪೆರ್, ಈ ಫ್ರೋಸನ್ ಫಿಶ್ ಪೂರ ಮೊಕ್ಲೆ ಇಂಪೋರ್ಟ್ ಮಲ್ಪುನ, ಚಿಕನ್ ಬೊಕ್ಕ ಮೀಟ್ ಅವೊಂದು ಪೂರ ಇಂಪೋರ್ಟ್ ಮಲ್ತುದು ಮೊಕ್ಲೆ ಮೂಲು ಮಾರ್ನ. ಇಂದು ಬರ್ತದೆ ಒಂದು ಮೆನು, ನೆತ್ತ ಇಂತ ಇಂತ ರೇಟ್, ಈ ಮೀನುದ, ಕೋರಿದ ಕೋರಿದ ಕಾರ್ ಅವೊಂದು ಪೂರ ಉಂಡು. ಸೊ ಇಂಕ್ಲೂಡೆ ಬತ್ರದ ಪಂಡ ಈ ಚೈನಾದಕ್ಲೆಗ್ ಒಂಜಿ ದಾತನ ಮುಲ್ಪ ಪತ್ತೊಂದು ಪೋಯಿ. ಅಕ್ಲೆ ಕೋರಿದ ಕಾರ್ ಇಂದು ಪೂರ ಪಂಡ ಮಸ್ತ್ ಮಸ್ತ್ ಇಷ್ಟ. ಸೊ ಐನ್ ಪತ್ತೊಂದು ಪೋಯಿ ಬತ್ತನ. ಇಂದು ಓಷನ್ ಫಿಶ್ ಪಂಡದು ಮೊಕ್ಲ ಬ್ರಾಂಚ್ ಮಸ್ತ್ ಮಸ್ತ್ ಕಡೆಟ್ ಉಂಡು, ಮಸ್ತ್ ಕಡೆಟ್ ಪೂರ ಉಂಡು. ಸೊ ಒಂದು ಎಂಬಿ ಎಂಬಿ ಅವ್ರಿ ಮಲಯಾಳದ ನನ್ನ ಪುದ್ದಾರ್ ಪುದ್ದಾರ್ ಸಜೀವ ಒಂದು ಹಾಂ ತುಲೆ ಹಾಂ ಎಮ್ಮೆ ತುಲೆ ಮಂಜಿದುಲೆ ಮಂಜಿದುಲೆ ಹಾಂ ಅಳಿಯ ಇನ್ನುಂಡು ಸಿಗಲ್ಲ ಸಜೀವ ಕುಜಾಲ್ ಕುಜಾಲ್ ತುಲೆ. ನಾನು ಇಲ್ಲ. ಹಾಂ, ಅದೇ ನಮ್ಮ ಮಲಯಾಳಿ ಕುಟ್ಟಿ. ಹಾಂ, ಅಡಿಪೊಳಿല്ലേ? ಹಾಂ, ദെന്തു ಪುರ ദെന്തു ദെന്തു ಮೀನುಲು ಇಂದು ಇಂಪೋರ್ಟೆಡ್. ಇದು ಎവിടെ പറഞ്ഞത്? ನಮೀಬಿಯಾ. ನಮೀಬಿಯಾ, ನಮೀಬಿಯಾ. ಇದು ಇದೆಲ್ಲ ನಮೀಬಿಯಾ. ನಮೀಬಿಯಾ. ಇದು? ಇಂಡಿಯನ್. ಮೊರಾಕೊ ಇದು. ಮೊರೊಕ್ಕೊ ಹಿಡ್ದು. ಮೊರಾಕೊ. ಒಂದು ಪುರ ಕೆಲವು ಮೊರೊಕ್ಕೊ ಹಿಡ್ದು, ಒಮಾನ್ ಒಮಾನ್ ಹಿಡ್ದು, ಗಲ್ಫ್ ಹಿಡ್ದು, ಒಮಾನ್ ಹಿಡ್ದು. ಒಮಾನ್. ಮೊರೊಕ್ಕೊ ಮತ್ತು ಕೆಲವು ಬ್ರೆಜಿಲ್ ಅಂತ ಮುಲ್ತು ಪೂರ ಇಂಪೋರ್ಟ್ ಮಾಡ್ತಾರೆ. ಚೈನಾ. ಚೈನಾದ ಮುಲ್ತು ಬಿತ್ತರದ ಐತಲ್ಲ, ಅಕ್ಲೆ ಕರೆಕ್ಟ್ ತೋಜಡತ. ಓಷನ್ ಫಿಶ್ ಮಾಡೋದು, ಮೀನು ಮಾಡೋದು ಈತ ಪೂರ ಉಂಟು. ಪೂರ ಫ್ರಿಜ್ ಹಿಡ್ದಿತ್ರ. എന്തെങ്കിലും പറയാനുണ്ടോ? ಆಟಲ ಬಿನ್ನ ಫ್ರೆಶ್ ಫಿಶ್ ಇಟ್ಟಿಲ್ಲಂಗೆ, ಮೀನು ಇಟ್ಟಿಲ್ಲಂಗೆ. ನಾಡಲ ಮೀನು ಒಮಾನ್. ಇದು ಒಮಾನ್. ಇಂದು ನಮ್ಮ ಬುದ್ಧ ಅಲ್ಲ, ನಮ್ಮ ಬುದ್ಧ ಬಸವ ಅದ. ಮಂಗಳಾಪುರ. ಮಂಗಳಾಪುರ, ಮಂಗಳಾಪುರ ನಮ್ಮ ಊರದ ಮತ್ತಿಗೆ. ಇದು ಎಂದಪುರ ಎಂದು ಎಲ್ಲಿ ಕುರ್ಚಿದಲೆ ಕೊಂಡು ಎಂದು ತುಲೆ ತುಲೆ. ಹಾಂ, ಬೊಕ್ಕಂದಿಂದ ಈ ಸೆಕ್ಷನ್ ಪೂರ ಬರ್ತದೆ. ನಮ್ಮಲ್ಲಿ ಸ್ಟೋರೇಜ್, ಕೋಲ್ಡ್ ಕೋಲ್ಡ್ ಸ್ಟೋರೇಜ್. ಕ್ಲೀನ್ ಅಲ್ಲ. ಈ ಈ ಸೆಕ್ಷನ್ ಬರ್ತದ. ಹಾಂ, ಈ ಸೆಕ್ಷನ್ ಬರ್ತಂಡ ಒಂದು ಎಂಚಿನ ಒಂದು ಒಂದು ಕೋರಿದ ಕೋರಿದ ಪಿಂಕಣಿಯ, ಒಂದು ಕೋರಿದ ಪಿಂಕಣಿ ನೆಕ್ಕಲ. ಒಂದು ಇನ್ನೊಂದು ಪುರ ಕಲ್ಜಿ ಪುರ ಕೋರಿದ ಪಿಂಕಣಗ್ಲ. ಒಂದು ಅದು ಕುಂಡಿ ಅಲ್ಲಡ, ಕೋರಿ ಕುಂಡಿ. ಹಾಂ, ಇನ್ನೊಂದು ಒಂದು ಕೋರಿ, ಇದು ಕೋರಿ, ಕೋರಿದ ಕೆಲವು ಪಾರ್ಟ್, ಕೋರಿದ ರೆಕ್ಕೆಲು, ವಿಂಗ್ಸ್, ವಿಂಗ್ಸ್ ಪನ್ಪೆರ್, ವಿಂಗ್ ಎಂದು ಪುರ. ಅದೇ ಇಂದುಲ ವಿಂಗ್ಸ್ಲು. ಇನ್ನೊಂದು ಒಂದು ಕಂಟೈನರ್. ಹಾಂ, ಇನ್ನೊಂದು ಒಂದು ಕೋರಿದ ಕಂಟೈನರ್. ಹಿಂದೆ ಇಂದು ಬರ್ತದೆ ಕೋರಿದ ಒಂದು ಓ ಒಂದು ಮಂಡೆ, ಕೋರಿದ ಮಂಡೆ ಇರ್ತದೆ. ಇಡೀ ಮಂಡೆ. ಇಡೀ ಮಂಡೆ ಎಂತಲ್ಲ ಚೋಲಿ ಲಂಚನ ಉಂಟು. ನಿಂದೇನು ಪೂರ ಮುಕ್ಲೆ ಒಲ್ತು ಒಲ್ತು ನಿಮ್ಮಲ್ಲ ಎಂತ ಪೈಸೆ ಪೈಸೆ ഉണ്ടാക്കുന്ന ಇದು വേണം കേട്ടോ. ഇത് വേണം, ധൃതി വേണം. ഇത് എങ്ങനെ ഇത് ക്ലീൻ ചെയ്യാതെ അവിടുന്ന് കൊണ്ടുവന്നിട്ട് ഈ കർമ്മന്മാർക്ക് കൊടുക്കുന്നുണ്ടല്ലോ. ദൈവം എന്തായാലും ഒരു പൊറുക്കണ്ടടാ. ದೇವರನ್ನು ಒಂದು ಮಾಡ್ಬಿಡ್ತೇವೆ ಇಟ್ಟು ಮಂಡೆ. ഇത് ആർക്ക് കൊടുക്കണ ഫോട്ടോ? ആ ഇത് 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 ക്ലീനാ. ആർക്ക് കൊടുക്കണേ? നേരെ മണ്ണ് കഴിച്ചത് മാറണം. കൊണ്ടുപോ. ಪೆರಟೆಲು ಪೆರಟೆಲು ತುಲ. ಇದು ಬಂತು ಕೋರಿದ ಕಾರ್ ಮಣ್ಣತ ಕೋರಿದ ಕಾರ್. ಇಂದು ಬೋಡೆ ಒಂದೇ ಒಂಜಿ 10 ಒಂಜಿ 5 ಹಾಕಿ 10 ಪೋಯಿ. ಬೊಕ್ಕ ಇಂದು ಇಂದು ಪೂರ ಮಾಸ್. ಇಂದೆ ಇಂದು ಟರ್ಕಿ. ಇಂದು ರಡ್ಡ್ ಪೆರಟೆಲು ಮೊಗಲ ತೋಜಿಪುರ. ಪೆರಟೆಲು ಪೆರಟೆ ಒಂಜಿ ಕಾರ್ ದೆತ್ತೊಂಡ ಒಂದು ಪೆರಟ್ ಪೆರಟೆ ಪೆರಟ್ ಸರಿ. ಓಕೆ, ನಂದು ಒಂದು ಟರ್ಕಿ. ಏ, ಇದೆಂದಡ ಸಜೀವ? ಟರ್ಕಿ ಅಲ್ಲ ಇದು, ಟರ್ಕಿ ಏನು ಮಾಡೋದು? ಒಂಜಿ ಮಲ್ಲ ಒಂದು ಬರ್ಪುನತೆ. ಅಮುರಾಣಿ ಎಂಕ್ಲ ಒಂಜಿ ಪೋಯಿನ ಒಂಜಿ ವೀಡಿಯೋ ತೋಜ್ಪದಿತ್ತ. ಫಾರ್ಮ್ ಹೌಸ್. ಫಾರ್ಮ್ ಹೌಸ್ ಪೋಣ ಐತೆ ಇಪ್ಪುಂಡು. ಐತ ಕಾರ್ ದುಲೆ, ಐತ ಕಾರ್ ಐತೆ ಮಲ್ಲ ಉಂಡು. ಬೊಕ್ಕ ಒಂದು ಇಂಜಿನ ಅಂತ ಗೊತ್ತಿಲ್ಲ. ನೆತ್ತ ಅಂದುಲ ಕಾರ್ ಮಲ್ಲ ಉಂಡು, ಬಟ್ ಇಂಜಿನ ಕಾರ್ ಅಂತ ಗೊತ್ತಿಲ್ಲ ಅಲ್ಲೇ. ಪಂಜಿ. ಆವು ನೆತ್ತಲೆ ಕಾರ್ ಅದೇ. ಇಂದು ಪೂರ ಇಂಚ ಉಂಡು. ಎಂದು ಬರ್ತದೆ ಇಂದು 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 ಪೆತ್ತದ ಮಸಾಲ, ಫ್ರೋಜನ್ ಚಿಕನ್ ಲಿವರ್ಸ್. ಇದು ಲಿವರ್, ಫ್ರೋಜನ್ ಚಿಕನ್ ಲಿವರ್. ಇದು ಪೂರ ಲಿವರ್. ಪ್ರೈಸ್ ಪೂರ ಪಾಡ್ದೆ ಇತ್ತು ಲೇಟ್. ಪ್ರೈಸ್ ಪೂರ ಅಲ್ಲಿ ಪ್ರೈಸ್ ಮೆಡಿಕೇಶನ್ ಉಂಟು. ಪಂಡ. ಒಂದು ಒಂದು ಊರ್ದ ಕೋರಿ. ഏതാ സജു, ഇത് എവിടെ നിന്ന് പറഞ്ഞാടാ? ഇത് എവിടെ നിന്ന് പറഞ്ഞു? ടർക്കി, ടർക്കി, ടർക്കി ദേശം. ടർക്കി പണ്ട തുർക്കി, തുർക്കി. തുർക്കി. ആ, ദേശം. ಇಂದಲ ಊರ್ದ ಕೋರಿ. ಇದು ಎവിടെ ತುರ್ಕಿ ಅಲ್ಲ? ಒಂದಲ್ಲ ಊರ್ದ ಕೋರಿ. ಅವಲ ಊರ್ದ ಕೋರಿ. ಅವು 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 ಪೂಂಜೆ ಅವು. ಒಂದು ಒಂದು ಪುರ ಈ ಒಂದು ಏನು ಅಂತಾರೆ, ಸಾಸೇಜ್ ಒಂದು ಪುರ ಇಂದುಲ ಇಂದುಲ ಸಾಸೇಜಿ. ಸಾಸೇಜ್ ಪೂರ ಗೊತ್ತನದು ಜನಕ್ಕೆ. ಸಾಸೇಜ್. ಒಂದು ಪೂರ ಸಾಸೇಜಿಲು ಕ್ಲೋಸ್ ಮಾಡ್ಬೇಕು. ಬೊಕ್ಕ ಎಂದೆಂದು ಆಂಬರ್ಗರ್, ಆಂಬರ್ಗರ್, ಬರ್ಗರ್. నేను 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 ಬೆಚಾಣ್ಣ ಮೀಟಿನ ಬೆಚಾಣ್ಣ ರೆಡ್ ಬೆ ಒಂಜಿ ಬ್ರೆಡ್ ಪಗಿಪುಣ ಐತೊಲ ದೀಪುಣ. ತಿನ್ಪುಣ. ಚೀಸ್ ಬಾಡ್ನ, ಬೊಕ್ಕ ಒಂಜಿ ಟೊಮೆಟೊ ಬಾಡ್ನ, ಬೊಕ್ಕ ಒಂಜಿ ಸಲಾಡ್ ಬಾಡ್ನ, ತಿನ್ಪುಣ. ಎಂದು ಬರ ಇದು. ಲಿವರ್ ಉಂಟು. ಎಂದು ಪುರ ಲಿವರ್ಲು, ಲಿವರ್ ಪುರ ಪೆತ್ತದ ನಮ್ಮ ಮುಟ್ಟು ಜನ. ಒಂದು ಪುರ ಪೆತ್ತ. ಎಂದು ಓ ಒಂದು ಒಂದು ಪೆತ್ತದ ಕಾರು ಮಲ್ಲ ಈತ ಮಲ್ಲ ಕಾರು ಯಪ್ಪಣ್ಣ ತೂತಾರೆ. ಒಂದು ಪೆತ್ತದ ಕಾರು. ಒಂದುಲ ಕ್ಲೀನ್ ಇಚ್ಚಿ ಬರುತ್ತೆ. ಆಫ್ರಿಕಾಡನ್ನೆಲ್ಲ ಮಾರ್ತಾರೆ ಜನಕ್ಕಲೆ ತಿನ್ಪಾರೆ. ತುಲೆ ಮುತ್ತುಲೆ ನೆಗದಾಯ್ತು ಅವಳು. ಸೊ ಅಂಚ ಈತ ಪುರ ವೀಕ್ಷಕರೇ, ಕೊಂಚ ಬಂದಿರೋ ಪಾಪ. ಏ ತಿಂಗಳು ಅದಪ್ಪ ಸುತ ಪಂಜೆ ದುಡ್ಡು ಬಲ್ಲ. ಏ ತಿಂಗಳು? ಹಾಂ, ಐದು ತಿಂಗಳು ಅದು. ಹಾಂ, ಅಂಚ ಇಲ್ಲಿ ವೀಕ್ಷಕರೇ, ಒಂದು ಪುರ ಫ್ರೆಂಡ್ ಶಾಪ್ ಮುಲ್ಪ ಅಡ ಅಡ. ಲಾಸ್ಟ್. ಸೊ ಎರಗಂಡ ಕಾರ್ ಬೋಡ, ಕೈ ಬೋಡ, ಅದು ಮಂಡೆ ಬೋಡ, ಮೇಲೆ ಮಂಡೆ ಅತ್ತೆ. ഞാൻ പറയാ, ಅಂತ ನಿಂಗೆ ಕಾಲು വേണോ, തല വേണോ, നിങ്ങളുടെ contact heart വേണോ, ಲಿವರ್ വേണೋ, ನಿಮಗೆ ಕಾಂಟ್ಯಾಕ್ಟ್ ಇದೆ. ಸಜು ನಿಂದೆ ಕಾಂಟ್ಯಾಕ್ಟ್ ಇದೆಯಾ? ಮೇನ ಕಾಂಟ್ಯಾಕ್ಟ್ ನಂಬರ್ ತಿರ್ತು ಬರೆದಿಪ್ಪ ಅಂಗಳು. ಸೊ ರಾತ್ರಿ 16 ಗಂಟೆ ಕೊಟ್ಟಲ್ಲ ಮೆಸೇಜ್ ಮಾಡ್ಕೊಳ್ಳಿ. ಮದುವೆ ಆತಿಜಿ ಬ್ಯಾಗ್, ಕಲ್ಯಾಣ ಒಂದು കഴിച്ചില്ല ಇದು. ರೈಟ್. ಕೇರಳ ಒಂಜಿ ಎಡ್ಡೆ ಪೊಣ್ಣು ಇತ್ತು ನನ್ನ ಪಲ್ಲೆ. ಪರಿವಾಡಿ ಪರಿ ಪರಿ. ಓಕೆ, ಮೇಗೊಂಜಿ ಪೊಣ್ಣಿತ್ರ ಮೇಗೊಂಜಿ ಪೊಣ್ಣಿತ್ರ. ಪರಿ, ಪರಿ. ಕುಜಲ್ದುಲ ಕುಜಲ್ದುಲೆ. ಸೋಕ್ ಬರ್ಲದ ಜಾಲಿ. ಪೊರ್ಲದ ಜವನೆ ಒಂಜಿ ಪೊಣ್ಣಿತ್ರ ಮಲ್ಲೆ. ಓಕೆ, ಈ ವಿಡಿಯೋ ಇಡೀ ಎಂದು ಮಾಡ್ಬೋದಾ? ಒಂದು ಪರ ಮೇರೆ. എന്തെങ്കിലും പറ. നമുക്ക് കേരളത്തിൽ വ്യൂവേഴ്സ് ഇല്ല. ആ ഇത് നമ്മുടെ ഒരു യൂട്യൂബ് ചാനൽ ഉണ്ട്. ചാനലൊന്നും പൊക്കലോട്ട്. ആ കോൾഡ് റൂമിന്റെ ഫോട്ടോ എടുത്താണ്. ഷോപ്പാണെങ്കിൽ ഒന്ന് കൂടുതൽ ഭയങ്കര ಬೇಗ ಪೊಣ್ಣು പറഞ്ഞാൽ ഭയങ്കര എന്തുകൊണ്ട് നാച്ചിക്കാണ്. ಒಂದು ಅದು ಅದೊಂದು ಶನಿಯಾഴ്ച ಒಂದು ನಮಗೆ ಸಮಯ ಇಲ್ಲ ನಮ್ಮ ಹೋಗ ಮೂಲು ಜನಕ್ಕೂ ಬಾಳೆಹಣ್ಣು ಪೂರ ಎಂಚ ಕಟ್ಟುವೆರೆ ಪಂಡ ತೊಚ್ಚಲ್ಲ. ಬಾಳೆಹಣ್ಣು ಪೂರ ಎಂಚ ಪಿಗ್ಗನ್ನು ಕಟ್ತದೆ, ಬಾಳೆಹಣ್ಣು ಎಂಚ ಕಟ್ಟ. ವೆರಿ ಕೇಟಲು. ಓಕೆ, ಸರಿ ಅಪ್ಪಗ, ಮಾತೆರ್ಲ ಲೈಕ್ ಆನಂದ್ ತೋಜುಂಡು ವಿಡಿಯೋ. ಸೊ ನನ್ನ ದಿನ ಎಂಗುಲು ಬರ್ಪ ಬರ್ತದೆ ಕ್ಲಿಯರ್ ಆದ ಒಂಜಿ ಮತ್ತೆ ವಿಡಿಯೋ. ವಿಡಿಯೋ ಲೈಕ್ ಮನ್ಪ್ಲೆ, ಶೇರ್ ಲೈಕ್ ಮನ್ಪ್ಲೆ, ಲೈಕ್ ಮಾಡು, ಲೈಕ್ ಮಾಡು. ಲೈಕ್ ಮಾಡು. ಗಂಟೆಗೆ ಹಾಕ್ಲಿ. ಆನ ಗಂಟೆಗೆ ಆಗೋಣ. ಲೈಕ್ ಮಾಡು, ಲೈಕ್. ಓಕೆ, ಸರಿ. ನೋ.